Hi, hello, namaskara. Welcome to my channel, Jivta Birvastory Talks. So, niklige na voice ಕೇಳೋಣ ಗೊತ್ತುಚ್ಚಿ ಲಿಟಲ್ ಬಿಟ್ ಹುಷಾರಿಜ್ಜಿ ತುನ ಗೊತ್ತಾವು ಇನಿ 16th June ಫಾದರ್ಸ್ ಡೇ ಐತೆ ಇನಿ ಮಾತೆಲ್ಲ ಸ್ಟೇಟಸ್ ಇಡಕ್ನಕ್ಲ ಪಪ್ಪನ ಫೋಟೋಸ್ ಮತ್ತು ಎಪ್ಪುಂಡು ಇನಿ ಮಿಗ್ದಿನಲ್ಲ ಬರ್ಡೇ ವಿಶ್ ಯು ಹ್ಯಾಪಿ ಬರ್ಡೇ ಜೀವಿತಾ ನನಗೆ ತೂರಿ ಪರ್ನಿಕ್ಲೆ ನೇಮದ ವೀಡಿಯೋಡ್ಲ ಉಲ್ಲಲು ದೆನ್ 10K ಸೆಲೆಬ್ರೇಷನ್ ವೀಡಿಯೋಡ್ಲ ಉಲ್ಲಲು ಯಾ ನನ್ನ ಬೊಕ ಸೆಲೆಬ್ರೇಷನ್ ಪ್ಲ್ಯಾನ್ ಪಾಡ್ದಿತ್ತ ಬಟ್ ಬಿಕಾಸ್ ಆಫ್ ಸಮ್ ರೀಸನ್ಸ್ ಇಟ್ ವಾಸ್ ಕ್ಯಾನ್ಸಲ್ಡ್ ಚೂರು ಅಂಚೆಂಚ ಆತಂಡು ದಾದ ನೆಕ್ಸ್ಟ್ ಪನ್ಪೇನ್ ಇನಿ ಲೈಕ್ ಫುಲ್ಲಿ ಮೂಡ್ ಆಫ್ ಆತಂಡು 3 days എനിക്ക് 4 days ಆಪುಂಡು ವ್ಲಾಗ್ ಅಪ್ಲೋಡ್ ಮನ್ಪಂಡೆ ಕಂಟೆಂಟ್ ಇಜ್ಜಿನ ಪೊಟ್ರಸಿ ಪೊಕ್ಕಡೆ ಪಾತೆರ್ದು ಮನ್ಪೆರ್ಲ ಇಂಕ್ ಇಷ್ಟ ಇಜ್ಜಾಂಡ್ ಅಂಚ ಅವಂತಿಜ್ಜಿಯಾನು ಟುಡೇ ಐ ಆಮ್ ಮೋರ್ ಅಪ್ಸೆಟ್ ದಾಯನಿಕ್ಲೆ ಗೊತ್ತಾವಿತ್ತು ಆಲ್ಮೋಸ್ಟ್ ಲೈಕ್ 6 months 19ಗೆ ಅಕ್ಟೋಬರ್ 8 months ಕಂಪ್ಲೀಟ್ ಆಪುಂಡು ಪೊಪ್ಪೆಜ್ಜಂದೆ ಅವು ಕಾಂಟ್ ಏಬಲ್ ಟು ಎಕ್ಸ್ಪ್ರೆಸ್ ಅಂಚ ಇಜಿಂಡ ಏಪಲ ಫಾದರ್ಸ್ ಡೇಗೆ ದಾದ ಆಡ್ಲೊಂಜಿ ವೀಡಿಯೋ ರೆಡಿ ಮಂತಿದ್ದು ಫೋಟೋಸ್ ಮತ್ತು ಪಾರ್ದು ಪಪ್ಪನ ಎನ್ನ ಮತ್ತು ಈಗ ಸ್ಟೇಟಸ್ ಮಾತ್ರ ಪಾಡೋಂತ ಹ್ಯಾಪಿ ಫಾದರ್ಸ್ ಡೇ ಪಪ್ಪ ಅಂದು ಆಮೇಲೆ ಪಪ್ಪಲ್ಲ ಖುಷಿ ಆಯ್ತು ಪಪ್ಪ ಗಡಿ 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 ತೂಪು ನಾವು ಸ್ಟೇಟಸ್ ಲೈಕ್ ಅವು ಮಾತ್ರ ಮಿಸ್ ಆಪು ನೆಕ್ಸ್ಟ್ ಮಂತ್ ಪಪ್ಪನ ಬರ್ಡೇ ಡೇಸ್ ಕೈತಲ್ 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 ಬತ್ತಲಕನೆ ಮೆಮೊರೀಸ್ ಉಂಡತೆ ಅಕ್ಲೆ ಇಜ್ಜಿಂಡಲ್ಲ ನಮ್ಮೊಟ್ಟಿಗೆ ಅಕ್ಲ ಮೆಮೊರೀಸ್ ಗಡಿ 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 ರಿಕಾಲ್ ಆಂದಿಪ್ಪುಂಡು ಮೈಂಡ್ ಸೊ ಐ ವುಡ್ ಕ್ರೈ ನಾನು ಎಂಜುಡು ಬಾಕಿದಕ್ಲ ಲೈಫ್ ಕಂಪೇರ್ ಮನ್ಪುನಾಗ ಇಟ್ಸ್ ರಿಯಲಿ ಹಾರ್ಡ್ ತೂಪುನಕ್ಲೆಗ್ ಮಸ್ತ್ ಈಸಿ ಪಂಡ್ರೆ ಮಾತ ಅಕ್ಲೆಗ್ ತಾನೇ ಪೇರೆಂಟ್ಸ್ ಇಜ್ಜೇರಿ ಏನೆಲ್ಲ ಪರ್ಮಿಷನ್ ತಿಂದು ಬಂದಿಚ್ಚಿ ನಾನು ಓಡೋಂಗ್ ಮನ್ಪೋಲಿ ಅಂಚ ಮಾತ ಪನ್ಪೇರು ಬಟ್ ಅದು ಫೇಸ್ ಬಡ ಲೈಫ್ ಇಚ್ಚಿನ ಸಿಚುವೇಶನ್ ಬಂದಾಗ ಏರಿಗ್ಲ ಈತ್ ಕರೇಜ್ ಇಪ್ಪುಜಿ ಇದೊಂಜಿ ಪ್ರಾಬ್ಲಮ್ ಫೇಸ್ ಮನ್ಪುನಂಚಿನ ನಾನು ಅನ್ಪುನು ಧೈರ್ಯ ಆವಾಡು ಅದನ್ನ ಫೀಲಿಂಗನ್ನು ಕಂಟ್ರೋಲ್ ಮತ್ತು ದಿಪ್ಪುನಂಚಿನ ಒಂಜಿ ಶಕ್ತಿ ಆವಾಡು ಮಸ್ತ್ ಕಮ್ಮಿ ಇಪ್ಪುಂಡು ಅಂದು 8 months ಆತುಂಡು ಸ್ಟಿಲ್ ಗೀನಿ ಕೋಡೆ ಆಯ್ಲಕನೆ ನಮಕ್ ಆಪುಂಡು ಗೊತ್ತಾಂಡೆ ಲೇಪಂಡ ಮಸ್ತ್ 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 ಸ್ಟ್ರಗಲ್ ಬಂದಿತ್ತೆ ಪಪ್ಪ ಒಂಚೂರತ್ತು ನಾನು ಅನ್ಪುಂಡು ದೇವರು ಬೇಗಲಿತ್ತೀರ ನೀನು ಇಂಚಿನ ಡೇ ಬೈ ಡೇ ಜಸ್ಟ್ ಆರ್ನ ಒಂಜಿ ಪಿಕ್ಚರ್ ಆರ್ನ ಒಂಜಿ ಫೋಟೋ ಏನೋ ಮೈಂಡ್ ಬರ್ತಿರಲ್ಲ ತನ್ನ ಅತಿಗೆ ಕಣ್ಣೀರು ಬರ್ಪುಂಡು ಕಣ್ಣಿಡು ಬೊಡ್ಲೆ ಮಲ್ಲೆಜಿ ಏನು ಬುಲ್ಪುಜಿ ನಿಕ್ಕಲ್ ಪಂತರು ಅಂಚ ಸೊ ಸಾರಿ ಕೆಲವರು ಪನ್ಪೇರು ಗೊತ್ತಾಂಡೆ ಮೇಡ ಅಕ್ಲಿಗೆ ದೆಡ್ಡ ಬಂದಿದ್ದು ಅನುಭವಿಸೋದಿಲ್ಲತೆ ಮೇನ್ಲಿ ಎಂಕ್ ಮಾತ್ರ ಗೊತ್ತು ಏನು ಬಂಗ ಪೇರೆಂಟ್ಸ್ ಇಜ್ಜಿನ ಲೈಫ್ ಲೀಡ್ ಮನ್ಪುನ ಎಂಚ ಆಪುಂಡು ಒಂದೊಂಜಿ ಡಿಸಿಷನ್ ತೊಂದರೆಲ್ಲ ಏರ್ಲಿಪ್ಪುಜಿರೆ ನಮ್ಮನೆ ಥಿಂಕ್ ಮತ್ತು ಸಾರ ಸರ್ತಿ ಥಿಂಕ್ ಮನ್ಪುಡು ಇಂಚ ಮತ್ತು ಇಂಚ ಓಕೆನಾ ಅಂಚ ಮತ್ತು ಉಂಡು ಪ್ರಾಬ್ಲಮ್ಸ್ ಓಕೆ ಲೀವ್ ಇಟ್ ಈಗ ಮೂರು ಸಬ್ಸ್ಕ್ರೈಬರ್ ಮೆಸೇಜ್ ಮಾಡ್ತಿದ್ದಾರೆ ಈಗ ಪುದರ್ ಯಶಸ್ವಿ ಐ ಥಿಂಕ್ ಸರಪಾಡಿದ್ದಾರೆ ಏತೊಂಜಿ ಎಡೆಡ್ಡೆ ವರ್ಡ್ಸ್ ಒಂಜಿ
ಡಿಸ್ಕ್ರೈಬ್ ಮಾಡ್ತಿರು ಪಂಡ ರಿಯಲಿ ಎಂಕ್ ಮಸ್ತ್ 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 ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಯಶಸ್ವಿ ಪಂತೇನು ನಾವು ಮೀಟ್ ಹಾಕ ಬಂದಂತು ಟ್ರೈ ಮಾಡ್ಕೊಂಡು ಮೀಟ್ ಹ್ಯಾರ ಸಬ್ಸ್ಕ್ರೈಬರ್ನ ನಿಜ ಅರುಜಿ ಅನ್ನ ಸ್ಕ್ರೀನ್ ಶಾಟ್ ಪಾಡ್ನ ಬಚ್ಚೆ ಪರ್ಮಿಷನ್ ಇಜ್ಜಿ ಬರ್ಚಿ ಮಸ್ತ್ ಜೆಟ್ ವರ್ಡ್ಸ್ ಒಂಜಿ ಲೈಕ್ ಫ್ಯಾಮಿಲಿದುಲ್ಲಕನೆ ಒಂಜಿ ಎತ್ತು ಶೋಕು ಪಂಡೇರು ಗೊತ್ತುಂಡ ಲೈಕ್ ಅಪ್ಪಗ ಆರು ಮಾತ್ರ ಬಂದದ್ದು ಕೆಲವು ಜನ ಹಿಂಗೆ ಮೆಸೇಜ್ ಅನ್ಪೋರು ಎಂಚೊಲ್ಲರು ದಾದ ಮತ್ತೊಂದುಲ್ಲರು ಬೋರ್ಡ್ ಹೊಡ್ಚಿಯಲ್ಲ ಇಂಜೇರ್ ಬಂದದ್ದು ಎಂಕುಲುಲ್ಲ ಇದು ಏಪಲ ಫೀಲ್ ಮಾಡ್ಪೊಡ್ಚಿ ನೆಗೆಟಿವ್ ಕಮೆಂಟ್ ಮಂತಿನ ಮಾತಿರಿ ಇಗ್ನೋರ್ ಮಾಡ್ತಿಲೆ ಕೆಲವು ಮಂದ ಬಂತೀರಿ ಇಂಕ್ ರಿಯಲಿ ಐ ಆಮ್ ಬ್ಲೆಸ್ಡ್ ಆಯ್ತು ಪನ್ಪುನಿಯಾನೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಿಲ ನೋ ವರ್ಡ್ಸ್ ನಿಖಿಲ್ನ ಒಂಜಿ ಗ್ರ್ಯಾಟಿಟ್ಯೂಡ್ ನೆನಪಿರೋಸ್ಕರ ಬೊಕ್ಕ ಪಂಡ ಆಯನ್ ಬೇಗಡ್ ಒಂಜಿ ಯೂಟ್ಯೂಬರ್ನ ನಮ್ಮ ಮೀಟ್ ಮನ್ಪೆರಲ್ಲ ನಿಕ್ಲೆ ಗೊತ್ತಾಗ್ಬಿಟ್ಟು ಎಂಕಂತೂ ಅರ್ನ ವಾಯ್ಸ್ ಪಂಡ ಮಸ್ತ್ ಇಷ್ಟ ದ ವೇ ಶಿ ಟಾಕ್ಸ್ ಅಲ್ಟಿಮೇಟ್ ಎಂಕ್ ಮಸ್ತ್ ಇಷ್ಟ ನಿಕ್ಲೆ ಮೀಟ್ ಮನ್ಪಾವೆ ಹೊಸ ಪ್ರತಿಭೆ ಎಸ್ ಆಫ್ ಕೋರ್ಸ್ ಅರ ವ್ಲಾಗ್ಸ್ ಮತ್ತು ಮಾಡ್ತದುಲ್ಲೇರ ನಿಕ್ಲು ಸಪೋರ್ಟ್ ಮನ್ಪುಲಿ ಯಾರು ಇತ್ತ ಮನ್ಪು ಜೀರ್ ಪಂದ ಮೀಟ್ ಆಯ್ಬಕ್ಕ ವ್ಲಾಗ್ ಪಾಡುವೆ ನಿಕ್ಲು ಮಾತಿರ್ಲ ಅದಕ್ಕೆ ಸಪೋರ್ಟ್ ಮನ್ಪೋಡು ಆತೆ ಅಂತ ಪನ್ಪುನು ದೆನ್ ವ್ಲಾಗ್ ದಾಲ ನಾನು ನೆಕ್ಸ್ಟ್ ದಾಲ ಇತ್ತು ನಾನು ಪಾಡುವೆ ಯಾನು ಸೊ ಫಾದರ್ಸ್ ಡೇ ಮಾತ ಜೋಕುಲ ಪಪ್ಪನಕಲ್ ಎತ್ತು ಬಂಗ ಬರ್ಪಂದು ಐ ನೋ ಪಣ ಯಾನ್ ತೂತೆ ನಾ ಪಪ್ಪ ಇದು ಬಂಗ ಬರೋಂತಿರು ಪಂದು ಅವು ಕಾಸ್ತಕ್ಲಾಂಡಲ ಆತೆ ಬಡವೆರನಲ ಆತೆ ಒಂಜಿ ಫಾದರ್ ಪಂದ್ ಒಂಜಿ ರೋಲ್ ತಿಕ್ಕಿ ಬೊಕ್ಕ ಅಕಲ್ ಮಸ್ತ್ ಸ್ಟ್ರಗಲ್ ಮನ್ಪೇರು ಒಂಜಿ ಜೋಕುಲ್ನ ಉದ್ಯೋಗ ಕಲ್ಪೆರ ಒಂಜಿ ಜೋಕುಲ್ನ ವಿದ್ಯಾಭ್ಯಾಸ ಆವಡ್ ಒಂಜಿ ಅಕಲ್ನ ಆಸೆನ್ ಪೂರೈಸುನಂಚಿನ ಒಂಜಿ ಆವಡ್ ಅಕಲ್ ಮಸ್ತ್ ಬಂಗ ಹೊರ್ಪೇರು ಸೊ ಆಲ್ ದ ಫಾದರ್ಸ್ ಏರ್ ಮಾತ ಪಪ್ಪನಕಲ್ ಉಳ್ಳರ್ ಮಾತೆರೆಗ್ಲ ಫಾದರ್ಸ್ ಡೇದ ವಿಶಿಂಗ್ ಕೊರೊಂದಿಲ್ಲ ಯಾನು ಹ್ಯಾಪಿ ಫಾದರ್ಸ್ ಡೇ ಮಾತೆರೆಗ್ಲ ಆ್ಯಂಡ್ ಈವನ್ ಜೋಕ್ಲೆ ದಾದ ಪನ್ಪುನ್ ಪಂಡ ನಿಖಿಲ್ನ ಪಪ್ಪ ಅಮ್ಮಗ ಏಪಲ ಬೇಜಾರು ಕೊರೊಡ್ಚಿ ದ್ಯಾಟ್ಸ್ ದ ಓನ್ಲಿ ಒನ್ ಥಿಂಗ್ ಐ ವಾಂಟ್ ಟು ಟೆಲ್ ಬಿಕಾಸ್ ಎಲ್ಲ ದಾದ ಪಂಡ ನಮ್ಮ ಕೇರೆಗ್ಲ ಗೊತ್ತುಚ್ಚಿ ಮುಲ್ತುವರ್ ಏത് ಸಫರ್ ಅವನ್ನುಲ್ಲ ಬಂದದ್ದು ಎದುರು ಇಪ್ಪುನಾಗ ಎಕ್ಸ್ಪ್ರೆಸ್ ಮನ್ಪರೆ ಆಪುಜಿ ನಮ್ಮ ಪೊಪ್ಪಾದ ಆನ ಡ್ಯೂಟಿ ನಮ್ಮ ಸಾಂಕುನ ಬಂದು ಕುಲ್ವ ಬಟ್ ರಿಯಲೈಸೇಷನ್ ಏ ಪಾಪುನ್ ಗೊತ್ತುಂಡೆ ಆಗಲ್ಲ ನಮ್ಮ ದೂರ ಪೋಯ್ ಬುಕ್ಕ ನಮಕ್ಕೆ ರಿಯಲೈಸೇಷನ್ ಆಪುನ್ ಸೊ ಏತೇನೆ ಬರೋದಿಲ್ಲ ನಿಕ್ಲ ತೂಪುನಕ್ಲ ಮಾತಾಡಲ್ಲ ಜಸ್ಟ್ ಗೋ ಆ್ಯಂಡ್ ಹಗ್ ಯೋರ್ ಫಾದರ್ ಐ ವಿಶ್ ಹಿಮ್ ಹ್ಯಾಪಿ ಫಾದರ್ಸ್ ಡೇ ಆ್ಯಂಡ್ ಇಫ್ ಪಾಸಿಬಲ್ ದಾದಾಳ ಒಂಜಿ ಅರಿಗೂ ಖುಷಿ ಆಪುನ ಹೆಚ್ಚಿನ ಗಿಫ್ಟ್ ಕೊರೆ ನಾಟ್ ಓನ್ಲಿ ಫಾದರ್ ನಿಕ್ಲ ಅಮ್ಮಲ ಆತೆ ಖಾಲಿ ಮದರ್ಸ್ ಡೇ ಫಾದರ್ಸ್ ಡೇ ಬಂದಾಗ ಸರ್ಬುನತ್ ಈಚ್ ಆ್ಯಂಡ್ ಎವ್ರಿ ಡೇ ಪೋಲೆ ಕಾರ್ಪತ್ತಲೆ ಆಗಲಿ ಒಂಚೂರು 5 minutes ಅಣ್ಣಿಕ್ಲ ಕೊರ್ಲೆ ದಾತ ಮಾತಾಡಿನಟ್ ಆಡಿ ಅವಿನ ಪಲ್ಲೆ ಗೊತ್ತುಂಡದ ನಿಕ್ಲೆ ಅಕ್ಕಿಲ್ಲ ಒಂಜಿ ಬಚ್ಚದೊಂಜು ಇಲ್ಲಡೆ ಬಂದಾಗ ನಮ್ಮ ಪಪ್ಪ ಕಾಸು ಬೋಡ್ ಪಪ್ಪ ಅವು ಬೋಡ್ ಪಪ್ಪ ಒಂದು ಬೋಡ್ ಪಂಡ ಅಕ್ಲಿಗೆಲ್ಲ ಟೆನ್ಷನ್ ಆಪುಂಡು ಶೇತ ಆತ ಮನ್ಪುಂಡು ಬಂದದ್ದು ಆಯ್ತು ಫಸ್ಟ್ ಬೋದು ಎಡ್ಡೆಡ್ ಪಾತೆರ್ರೆ ನಿಕ್ಲೆ ದಾದಾಂಡ್ ಪಪ್ಪ ಇಂಚಿ ಚಾಂಡ್ ಅರ್ಜುನ ಎಡ್ಡೆಡ್ಡ ಪಾತೆರ ಪಲ್ಲೆ ಅರೆಗ್ಲ ಖುಷಿ ಆಗುಂಡು ಅವಾಗ ಸೊ ಕೀಪ್ ಯುವರ್ ಮದರ್ ಆ್ಯಂಡ್ ಫಾದರ್ ಹ್ಯಾಪಿಲಿ ಅದೇ ಪನ್ಪುನಿಯಾನೆ ಸೊ ಇಂಥ ವ್ಲಾಗ್ ಎಂಡ್ ಬಂತದಿಲ್ಲ ಸಾರಿ ಹಿಂಗೆ ಮುಲ್ಪರ ಬಲ್ಲಿ ಪನ್ಗಿಂಡು ಬಟ್ ಏನು ಪಂಟೆ ಪಪ್ಪನ ವಿಷಯ ದಿಪ್ಪನ ಹಿಂಗೆ ಕಣ್ಣು ನೀರು ಬರ್ಪುಂಡು ಸೊ ಯಾ ಅದೇ ಏನೊಂಜೆ ಪನ್ಪುನ್ ಅಮ್ಮಪ್ಪನ ಕಣ್ಣು ನೀರು ಕನ ಉರ್ಚಿ ದ್ಯಾಟ್ಸ್ ಓನ್ಲಿ ಒನ್ ಥಿಂಗ್ ಐ ವಾಂಟ್ ಟು ಟೆಲ್ ಆತೆ ನಮ್ಮಣ್ಣ ಅಕಲ್ ಬುಲ್ತು ನಮ್ಮ ರೀಸನ್ ಅಕಲ್ ಬುಲ್ತುಂಟ ಐತ ಮೇಯ್ನ್ ನಮಗೆ ಪಾಪ ತಿಕ್ಕು ನಮಕ್ಕೆ ಗೊತ್ತಾಡ ಸೊ ಡೋಂಟ್ ಗೊತ್ತಾಡ ಆತೆ ಯಾ ತಿಳ್ಕಲ್ಲದ ಬ್ಲಾಗ್ ಸೊ ಬೇಲೆಗ್ ಬಿಡಣ್ಣಿ ಅದು ಬ್ಲಾಗ್ ಏದು ಕಂಟಿನ್ಯೂ ಅವ್ರು ನಮ್ಗೆ ಗೊತ್ತುಚ್ಚಿ ಈ ಸಂಡೇ ಡ್ಯೂಟಿ ಉಂಡು ರಜೆ ಮೊರಣೆ ಮಂತಿದ್ದಾರೆ ಮೊರಣೆ ಪಪ್ಪನ ಅಮ್ಮ ತೀರ್ದು ಕೊಡ್ತೀರು ಅವ್ರನ್ನ ಇರ್ತದೆ ಕಾದಿ ಇರ್ತದೆ ಶುಕ್ರವಾರ ಅಂದರೆ ರಜೆ ಪಡೆದಿರ್ತಾನೆ ಅಂಚ ಬ್ಲಾಗ್ ಮತ್ತು ಮಕ್ಕಳ ಚೂರು ಬ್ಯುಸಿ ಇರ್ತಾನೆ ಸೊ ಕೋಡೆಯನ್ನು ಮರುವೈಕಂತಿರ್ತದೆ ರೋಜುಲೆ ಮರುವೈಕಂತಿದ್ದೆ ಮರುವೈ ಸುಕ್ಕ ಬಂದೆ ఒక ಕೊಡೆ ಬ್ಲಾಗ್ ಮಂತ್ಪುರ ಆಯ್ತು ಮಸಾಲ ಮಂತೀನಿ ಅದು ಅಂಚಿತ್ತೆ ರಪ್ಪ ಒನಸ್ ಮಂತ್ದು ಪೋಯ್ನವ ಸೊ ಆಫೀಸ್ ಬಿಡೋದು ಔಟ್ಫಿಟ್ ಹೋಗಿ ತೂತಾನಿಲ್ಲ ಔಟ್ಫಿಟ್ ಸೊ ಆಫೀಸ್ ಬಿದ್ದಾಡ್ನಿ ಸೊ ಇದಕ್ಕೆ ಬ್ಲಾಗ್ ಎಂಡ್ ಮಾಡ್ತೇನೆ ಆ್ಯಕ್ಚುಲಿ ಅದು ಕಡೆ ಬ್ಲಾಗ್ ಎಂಡ್ ಮಾಡ್ತಿದ್ದೆ ಒಂಚೂರು
पाड़ा पर्छ कुछ पाड़ो निज बंद वीडियो लांग अंड पाड़छि वीडियो शॉर्ट अंड क्लिप ऐड मनपोयेने yes another content based blog boardina palle yan manpoy and if you want any information regarding anything yana ಬಗ್ಗೆ search ಮಾಡ್ತೀರಿ yana ಗೆ ಬಗ್ಗೆ panpe so yeah tigela vlog ide